ನಮಸ್ತೆ ಎಂಚಲ್ಲರ್ ಮಾತೆರ್ನ ಯಾನಿನಿ ನಿಕ್ಲೆಗೊಂಜಿ ಸಮ್ಮರ್ ಡ್ರಿಂಕ್ ಕಲ್ಪಾಗ ಅಂತಂದ್ರೆ ಸಮ್ಮರ್ ಶುರು ಆಂಡುತ್ತಲೆ ಬಾ ತಡ ರಾಪುಜಿತ್ತೆ ಇತ್ತೆ ಪೂರ ಹೆಲ್ದಿ ಡ್ರಿಂಕ್ಸ್ ಪೂರ ಬರೋಂದಿಪ್ಪೊಡು ಆಯ್ನಾತ್ ಮಸ್ತ್ ನೀರು ಪರೋಡು ಬಾಡಿ ಪೂರ ಹೈಡ್ರೇಟ್ ಆದಿಪ್ಪುಂಡು ಐಕ್ ಪೂರ ಮಸ್ತ್ ಡಿಹೈಡ್ರೇಟ್ ಆದಿಪ್ಪುಂಡು ಐಕ್ ಫುಲ್ ನೀರು ಪರ್ಲೆ ಮಸ್ತ್ ತಾಪುಂಡು ಆತ ನೀರು ಪರ್ಲೆ ಅದಾಗ ಸಮ್ಮರ್ಡ್ ಒಂಚೂರು ಬಚಾವಲಿ ಐಕೋಸ್ಕರ ಏನೊಂಜಿ ಎಡ್ಡೆ ಡ್ರಿಂಕ್ಸ್ಲ ಕಲ್ಪೊಂದುಲ್ಲ ನಿಕ್ಲೆಗ್ ರಾಗಿದ ಜ್ಯೂಸ್ ಪಂದ್ ಕೇಂದಿಪ್ಪರ್ ಮಾತೆರ್ಲ ರಾಗಿದ ಜ್ಯೂಸ್ ತುಲೆ ರಾಗಿ ರಾಗಿನ ನೆನೆ ಇಜ್ಜಿ ದೆಕ್ಕೊಡು ಶೋಕೊಡು ದೆಕ್ಕದು ಐತ ಒಂಜಿ ಜ್ಯೂಸ್ ಮನ್ಪುನು ಟೇಸ್ಟಿ ಆದಿಪ್ಪುಂಡು ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ಏರ್ಲ ಪರವಲಿ ಇಂದಕ್ಕೆ ಏಜ್ ಲಿಮಿಟ್ ಅಂಚದ ಅದ ಇಜ್ಜಿ ಏರ್ ಬೋಡಾತ್ ಪರವಲಿ ಯಾನಿತ್ತಂಚೂರು ಪಿದೈ ಪೋಂದುಲ್ಲೆ ಪೋನಾಗ ಪೋದು ಬತ್ತಿ ಬೊಕ್ಕ ದಾದಾಂಡ ಪರ್ರ ಆಪುಂಡಪ್ಪ ಕೋಲ್ಡ್ ಕೋಲ್ಡ್ ಆಪುಂಡು ಸಮ್ಮರ್ಲ ಜೋರುಂಡು ಅಂಚ ಅದು ಒಂಜಿ ರಾಗಿದ ಜ್ಯೂಸ್ ಮನ್ಪುಗ ಪಂದ್ ಬೊಕ್ಕ ನಿಕ್ಲ್ ಪೂರ ಏನು ನೋಡ್ಚೆ ಇಲ್ಲಡಿ ಮೇಕಪ್ ಮಂತ್ ಕುಲ್ಲುದೇರಂದೆ ಅವು ಪೂರ ಸೀರಿಯಲ್ ಡಾಂಡ್ ಕಿಚನ್ಗೆ ಬನ್ನಾಗ ಇತ್ತು ಮೇಕಪ್ ಇಲ್ಲಡ್ ಪೂರ ಹೆವಿ ಹೆವಿ ಜ್ಯುವೆಲರಿ ಸಾರಿ ಪೂರ ಪಾಡೋಣ ರಿಯಲ್ ಲೈಫ್ ಅಂಚ ಪೂರ ಎರ್ಲ ಇಪ್ಪುಜೆ ಅಂಚ ಅದು ಎಲ್ಲ ಅಂಚನೆ ಇಂಚ ಚುಪ್ಪಿದೈ ಪೋರು ಉಂಡು ಬತ್ತಿ ಬೊಕ್ಕ ಒಂಜಿ ಕೋಲ್ಡ್ ಜ್ಯೂಸ್ ಬರ್ಕಂದ್ ಅಂಚ ಒಂಜಿ ರಾಗಿದ ಜ್ಯೂಸ್ ಮನ್ಪುಗ ಪಿದಾಡ್ದೆ ಪಿದೆ ರಾಗಿ ಸರಿ ದೆಕ್ಕದೆ ದೆಕ್ಕಿ ಬೊಕ್ಕ ಒಂಜಿ ಮಿಕ್ಸಿಗೆ ಪಾಡ್ಲೆ ಒಂಜಿ ಕಪ್ ವಾಂಡಲ 1 ಕಪ್ ರಾಗಿ ದೊತ್ತೊಂದು ಈ ಕಪ್ ಇಡೇನೋ ಫುಲ್ ದೊತ್ತೊಂದು ಐನ್ ದೆಕ್ಕದು ಮತ್ತೆ ಮಿಕ್ಸಿಗೆ ಪಾಡ್ದೆ ಮತ್ತು ಅವೇ ಮಿಕ್ಸಿಗೆ 1 ಕಪ್ ಬೆಲ್ಲ ಪಾಡ್ಲೆ ಬೆಲ್ಲ ಜಾಗ್ರಿ 1 ಕಪ್ 1 ಕಪ್ ಪಾಡ್ಲೆ ಬೊಕ್ಕ 1 ಕಪ್ ಕೋಕೋನಟ್ ಪಾಡ್ಲೆ ಜ್ಯೂಸ್ ಇತ್ತಿನ ಫ್ರೆಶ್ ಕೋಕೋನಟ್ 1 ಕಪ್ ಪಾಡ್ಲೆ ಬೊಕ್ಕ ರೆಡ್ ಯಾಲಕ್ಕಿ ಸ್ಮೆಲ್ಗೆ ಪಾಡ್ದು ಸರಿ ನೀರು ಪಾಡ್ದು ನೀರು ಪಾಡ್ದು ಮಿಕ್ಸಿ ಮಾಡಿ ಮಿಕ್ಸಿ ಮಂದ್ಕನೆ ಇದೆ ಎಡ್ಡೆ ಪೇರ್ ಬುಡ್ದುಂಡು ರಾಗಿದ ಇತ್ತೆಂದೆ ನೋಯ್ ಕಂಡಲ ಪಾಡ್ದು ದಾಳ್ಸಲ ಸ್ಟ್ರೈನ್ ಮಾಡ್ತೆ ತೆಳು ಮತ್ತು ಮಂತ್ಲೆ ಸರಿ ಪೇರ್ ಬೇಕು ರಾಗಿದ ಕರೆಕ್ಟ್ ಅದು ದಾಲ್ ಸಾಂದ್ಲೆ ಪೂರ ಪೇರ್ ಪೋಡು ರಾಗಿದ ಬೊಕ್ಕ ಇಂದತ್ತ ವೇಸ್ಟ್ ಇಂಚ ತಿಕ್ಕೊಂಡು ಐನ ಅಂಚ ದಿಂಡೆ ಬೊಕ್ಕ ತೆಳುವು ಮಂತಲ್ಲೆ ಟೇಸ್ಟಿ ಹಾಕೊಂಡು ಪದ ಮಸ್ತ್ ತಿಳಿ ತಿಳುವಾಯ್ನ ರಾಗಿ ಜ್ಯೂಸ್ ರೆಡಿ ಆಂಡ್ ಇಂದೇನಿತ್ತೆ ಸ್ಟೋರ್ ಮಂದೀಪೆ ಇತ್ತೆ ಕಾಂಡೆ ಏರೆಗ್ಲ ಬುಡ್ಚಿ ಪರ್ರೆ ಒಂಚೂರು ಪಿದೈ ಪೋಯರು ಉಂಡು ಬತ್ತಿ ಬೊಕ್ಕ ಜೋರು ಬಾಜೆಲ್ಲ ಹಾಕೊಂಡು ದಾದಾಣಿತ್ತಿನ ಪರ್ಕ ಅಂದಪ್ಪುಡು ಅದ ಗೆಡ್ಡೆ ಹಾಕೊಂಡು ಹಾಕಿ ಏನಿತ್ತೆ ಒಂಜಿ ಬಾಟಲ್ ಪಾಡ್ದು ಸ್ಟೋರ್ ಮಂತು ಫ್ರಿಜ್ ದೀಪೆ ಬೊಕ್ಕ ಖುಷಿ ಆಪುಂಡು ತಂಪಾಪುಂಡು ಪರ್ರೆ ಒಂಜಿ 1 ಕಪ್ 1 ಕಪ್ ರಾಗಿಡ್ 1 ಒಂಜಿ ಮೂಜಿ ಗ್ಲಾಸ್ ರಾಗಿ ಜ್ಯೂಸ್ ಆಂಡ್ ಟೇಸ್ಟಿ ಆಪುಂಡು ಒಂದು ಟ್ರೈ ಮನ್ಪಿ ಸಮ್ಮರ್ಡ್ ದಾದಾದ ಪೆಪ್ಸಿ ಕೋಲಾ ಅವು ಒಂದು ಪರ್ಪಿನ ಹಿಡ್ದು ನ್ಯಾಚುರಲ್ ಡ್ರಿಂಕ್ಸ್ ಪರ್ರೆಲ್ಲ ಮಸ್ತ್ ಎಡ್ಡೆ ಆಪುಂಡು ಹೆಲ್ತ್ ಬೆನಿಫಿಟ್ಸ್ಲ ಮಸ್ತ್ ಇಪ್ಪುಂಡು ಒಂದು ಶುಗರ್ ಇತ್ತಿನಕ್ಲೆಗ್ಲ ಪರೋಲಿ ಅಂಚದಾಲ ಇಜ್ಜಿ ಇಂದೆಟ್ ರಾಗಿ ಪಾಡ್ದೀನಿ ಯಾನ ಬೊಕ ಬೆಲ್ಲ ಪಾಡ್ದೀನಿ ಶುಗರ್ ದಾಲ ಪಾಡ್ದಿಜ್ಜಿ ಅಂಚಾದ್ ಶುಗರ್ ಇತ್ತಿನಕ್ಲೆಲ ಪಾಪ ಏತ್ಲ ಪರೋಲಿ ಹಿಂಗೆ ಶುಗರ್ ಇತ್ತಿನಕ್ಲು ಪಂಡ ಮಸ್ತ್ ಒಂಚೂರು ಕನ್ಸರ್ನ್ ಜಾಸ್ತಿ ಇದೇ ಪಂಡ ನಮ್ಮ ಮಮ್ಮಿಗೆ ಶುಗರ್ ಉಂಡು ಆರ್ ಪಪ್ಪ ಅವು ತಿನ್ಪುಜಿ, ಇಂದು ತಿನ್ಪುಜಿ ಪನ್ಪೆರ್. ಎಂಕುಲು ದಾದ ದಾದ ತಿನ್ಪ. ಅದಗ ಎಂಕ್ ಮಸ್ತ್ ಎನ್ನುನು. ಅಂಚ ಅದೊಂದು ಪೂರ ಶುಗರ್ ಇತ್ತಿನಕ್ಲು ಆರಾಮ್ ಸೈಡ್ ಏತ್ ಬೋಡ ಆತ್ ಪರ್ಲೆ, ಎಡ್ಡೆ ಆಪುಂಡು. ಬೊಕ್ಕ ಎನಿಮಿಯಾ, ಐಕ್ ಪೂರ ಟ್ರೀಟ್ ಮನ್ಪೊಲಿ ಇಂದೆನ್ ಪರೋಲಿ. ಬೊಕ್ಕ ಸಪೂರ ಇತ್ತಿನಕುಲು ತೋರಾವೊಡು ಪಂದ್ ದಾದ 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 ಕುಸ್ತಿ ಮನ್ಪುವೆರ್. ಅಕ್ಲು ಇಂದೆನ್ ಪರ್ಂಡ ಬೇಗ ತೋರಲ ಆಪೆರ್. Thank you. ಒಂದು ವಿಡಿಯೋ ಲೈಕ್ ಆಂಡ ನಿಕ್ಲೆಗ್ ಕಮೆಂಟ್ ಮಲ್ತ್ ಪನ್ಲೆ ಎಂಕ್. ಬೊಕ ಲೈಕ್ ಮನ್ಪಿ, ಸಬ್ಸ್ಕ್ರೈಬ್ ಮನ್ಪಿ. Thank you.